ಸೊಲ್ಮೇಲೆ ತುಳುವೇರೆ ಮಿಸ್ಟರ್ ಅಂಡ್ ಮಿಸ್ಸಸ್ ತುಳುವ. ಸೊ ಮಸ್ತ್ ದಿನದ ಬಗ್ಗೆ ಏನು ಬರೋದಿಲ್ಲ ಎಂಗ್ಲ ನಾ ಈ ಟಾಸ್ಕ್ ಚಾಲೆಂಜ್ ಕಂಪ್ಲೀಟ್ ಮಾಡ್ಪಾರೆ ದಯಪಣ್ಣ 4 ಮೂಟ ಆದಿತ್ತುಂಡು ಸರಿ ಅದ 5 ತನಕ ಆತನ 6th ಸಾರಿ 5 ತನಕ ಆದಿತ್ತು 6th ಸೊ ಇನ್ನೇಗೆ ಕಂಪ್ಲೀಟ್ ಮಾಡ್ತದಲ್ಲ 6th ಕೊಡ ವಿಷಯ ಏನಪ್ಪ ನನಗೆ ಮಸ್ತ್ ಎಂಗ್ಲೇ ಮಸ್ತ್ ಖುಷಿ ಆಗೊಂಡು ಸಾಯಪಣ್ಣ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ಸ್ ಆಗೊಂದಿಲ್ಲಾರು ಬೊಕ್ಕ ಸುಮಾರು ಜನ ಈ ಟಾಸ್ಕ್ ವಿಡಿಯೋ ಲೈಕ್ ಮಾಡ್ತಂದಿಲ್ಲಾರು ಆ್ಯಂಡ್ ಎಂಗ್ಲಿಗೆ ಗೊತ್ತಾದ ವಿಷಯ ನಮ್ಮ ಇಂಡಿಯಾ ತನ್ನ ದುಬೈ ಬಿಡ್ದು ಬೇರೆ ಕಂಟ್ರಿ ತೊಗೊಂದಿಲ್ಲ ಕುವೇಟ್ಲೆಗ್ಲಿ ಗೊತ್ತಾಂಡು ಬೊಕ್ಕ ಬೆಹರಿನ್ಲದು ಯೂಸ್ ಆಗೊಂದುಂಡು ಸೊ ಒಂದು ಮಸ್ತ್ ಎಡ್ಡೆ ವಿಷಯ ಮಸ್ತ್ ಎಂಕ್ಲೆ ಚಾನಲ್ಗೆ ಮಸ್ತ್ ಖುಷಿದ ವಿಷಯ ಒಂದು ಸೊ ಇಂಚೆ ನಾನು ತೊಂದಿಪ್ಲೆ ಎಂಕ್ಲೆ ಸಪೋರ್ಟ್ ಮಾಡ್ತಂದಿಪ್ಲೆ ಸರಿಯಪ್ಪನಾಗ ಇನಿ ಯಜಮಾನ್ರು ದಾಯಿ ಈತ್ ಎಕ್ಸೈಟೆಡ್ ಪಾತ್ರದಲ್ಲಿ ಪನ್ನಾಗ ಇನ್ನು 6ನ ವಿಷಯ ಯಾನ್ ಫಿಲ್ಮ್ ಅಂತಾರೆ ಎಕ್ಸಾಕ್ಟ್ಲಿ ಅವಳ ಟಾಸ್ಕ್ ಅಂತೂ ಬಾರಿ ಶೋಕ್ ಉಂಡು ಲಾಸ್ಟ್ ಟೈಮೇ ಪಂತಾರೆ ಲಾಸ್ಟ್ ವಿಡಿಯೋಡೆ ಪಂತರಾರು ನನ್ನ ಒಟ್ಪುಚ್ಚಿ ನನ್ನದಕ್ಕೂ ಚಾಲೆಂಜ್ ಟಫ್ ಓ ಮಾಡದಾನೆ ಪ್ರಯತ್ನ ನಮ್ಮ ಆಡಲ್ಲ ಒಂದಲ್ಲ 10 ಟಫ್ ದಲ್ಲ ಚಾಲೆಂಜ್ ಆಯ್ತು ಇಟ್ಸ್ ಈಸಿ ಬಟ್ ಆನ್ಲೈನ್ ಇತ್ತು ನಾಲೆಂಚ್ ಎಂಚ ಮಲ್ಪೋಲೊಂದು ಪವರ್ ಆಫ್ ವುಮೆನ್ಗೆ ತೂಕ ಎಂಗಲ ತೂಕ ಏನ ಮಲ್ಪ ಎಂಚ ಅಲ್ಪೊಂದು ಸೊ ಇತ್ತು ಅಂಚದಿಪ್ಪನಾಗ ಟಾಸ್ಕ್ ಏನಪ್ಪ ಅನ್ನಗ ಹೆಂಗು ದುಮ್ಮು ದಿಂಚ ಎಲ್ಲಿಯಪ್ಪನಾಗ ಭಾರಿ ಆಸೆ ಈ ಬೊಂಬೆ ತಗ್ಲು ಬರ್ಪಿರತ್ತಾ ಬೊಂಬೆ ತಗ್ಲು ಬರ್ಕೊಂಡು ಹೆಂಗೆ ಭಾರಿ ಖುಷಿ ಹಾಕಲು ದಾಯ ಗೊತ್ತುಂಡ ಕೆಲಕಲೈತೆ ಆಲ್ರೆಡಿ ಗೊತ್ತಾದಿಪ್ಪಾರ ಎಕ್ಸಾಕ್ಟ್ಲಿ ಸೊ ಹೆಂಗ್ ಒಲಿ ತೆಂಚ ಮನ್ಕೊಡು ಬನ್ನಾಗ ಧರ್ಮದ ಪತ್ನಿ ಸೊ ಅಕುಲೆಂಚ ಪಾತ್ರೆ ರಂಜಂತ ಪಾತ್ರೆಡು ಅವು ಹೊಡಿತು ನಾ 1 ನಿಮಿಷ ದಿಪ್ಪಾಡು ಏನೇ ಒಂತ ಎಂಕ್ಲೆಗೆ ಒಂತ ವರ್ಡ್ಸ್ ಬರೋಡು ಗೊತ್ತಾವಡು ಸೊ ಅಕುಲೆಂಚ ಪಾತ್ರೆ ರಂಜ ಮೂಲು ಧರ್ಮದ ಪತ್ನಿ ಪಾತ್ರೆಡು ಬೊಮ್ಮೆ ದೊಕ್ಲೆಂಚ ಹೋಗ್ತಾರೆ ರಂಚ ಸೊ ಅಲ್ಲೇ ಬಡಿದ ಟೈಮ್ ಕೊರ್ಕ ಅಲ್ಲಿ ರೆಫರ್ ಮಾಡ್ಕೊಡೋ ಏನಿಲ್ಲ ಬಟ್ ಆ ಬೊಮ್ಮೆ ದೊಕ್ಲೆಂಚ ಪಾತ್ರೆರ ಅಂಚನೆ ಪಾತ್ರೆ ತುಳುನು ಸೊ ಬೋಡಿದ ನಗಲೆ ಎನ್ನೊಂಜಿ ಮೆಗ್ದಿಲ್ಲ ಬಾಂಬೆಡು ಸೊ ಅಲ್ಲೇ ಮೊದಲಿಗೆ ಏನೋಲಿ ಅತ್ತಂಡ ಏರ್ ರೆಫರೆನ್ಸ್ ತೊಗೊಳ್ಳಿ ಸೊ ತೂಕ ಹೆಂಚ ಪಾತ್ರೆ ಒಂದು ಯಾನೊಂದು ಒಟ್ಟ ಕ್ಯೂರಿಯಾಸಿಟಿ ಅಲ್ಲ ಐ ಯು ರೆಡಿ ಸೊ ತುಕ ಎಂಗ್ಲ ಬೊಂಬಾಯಿ ತಕ್ಲಿನ ತುಳುನು ನಮ್ಮ ಊರ್ದ ಪೊಣ್ಣು ದುಬೈಡ್ ಪಾತ್ರೆನು ಬಾಂಬೆ ಪೊಣ್ಣು ಇತ್ತೆ ಅಲ್ಲಿನಿತ್ತೆ ಎಂಗ್ಲು ಇಂಚ ಮತ್ತು ಬಾಂಬೆ ಪಣ್ಣು ತುಪ್ಪ ಸೊ ತುಕ ಇಂಚ ಬರ್ ಪಾತ್ರೆಗಳು ತುಕ ಅಂದು ಎಂಗ್ಲು ತೋಂದಿಪ್ಲೆ ಗೊತ್ತಾವಣದ ಅರೆ ಸ್ಟಾರ್ಟ್ ಮನ್ಪುಲೆತ್ತ ವಿಡಿಯೋನು ನಮಕಿನಿ ಬೊಂಬಾಯಿದ ಬಿನ್ನೇರು ಬೈದೇರು ಇರು ಕಾಣ ಟ್ರೈನ್ ಗೊತ್ತಬೇಕು ಇದು ಗಾಡಿ ಗೊತ್ತಾರ ಅರೆ ನಮ್ಮ ಗಾಡಿ ಮತ್ತ ತೋಡಿ ಬೋರ್ಡು ಆತ ನಮಕ್ ನಮ್ಮ ಎಕ್ಸ್ಪ್ರೆಸ್ ಬಸ್ ಬತ್ತತ ಅವು ಎಕ್ಸ್ಪ್ರೆಸ್ ಬಸ್ ತೇಜ್ ಗಾಡಿ ಬರ್ಪುಣತ ಬೊಕ ಅವು ಕಲ್ಲರು ಇಪ್ಪುಣತೆ ಅವತ್ತಂದ ಇಟ್ಟು ಗಾಣಲ ಕೂಡ ಪಾಡ್ದಿಪ್ಪು ಇರತ್ತ ಸೊ ಅಂಚದ ಇಟ್ಟೆ ಬತ್ತತ ಯಾವ ಭಯಂಕರ ಎತ್ತನು ಮಾರೆ ವರ್ಡ್ಸ್ ಅಂದತ ಒಂದಾಡ ಬೊಂಬಾಯಿ ತಾನೆ ಪಾಡೆ ಬೊಕ ಬೊಂಬಾಯಿ ಬಿನ್ ಬರ್ಸೈತನೆ ಅರೆ ಬಾರಿಶ್ ಬತ್ತದ ಗಂಟು ಮುಟ್ಟ ಪಾನಿ ಇತ್ತದ ಬೊಕ್ಕ ನಮಕ್ ಬುಕ್ಕಾರ್ ಬತ್ತದ ಡಾಕ್ಟರ್ ನಡೆ ಪೋದು ದವಾಗ್ ಪೂರ ದೆತೊಂಡ ಅದೇ ಲಾಗಿತ್ತಡ ದಾಯ್ತಾ ಇರು ಅನ್ಸುತ್ತೆ ತೆಲ್ಪುನ ಅರೆ ಸೀರಿಯಸ್ ಅದು ಪಾತ್ರಲತ್ತ ಗುಡ್ ಯಾ ಟು ಗುಡ್ ಓ ಭಯಂಕರ ಮಾರಿನ ತುಳು ಅಚ್ಚ ಅಂದ ಅವು ಅಚ್ಚ ಬಣ್ಣ ಅಂದದ ಎಂಕ್ಲ ಗೊತ್ತುಂಡು ಟೀಕೆ ಆವ್ ಅವು ಟೀಕೆ ಬಣ್ಣ ಅವನು ಎಂಕ್ಲೆಲ್ಲ ಗೊತ್ತುಂಡು ಚಲ್ಲ ಬಣ್ಣ ಹೋಗಿ ಎಂಕ್ಲೆಲ್ಲ ಗೊತ್ತುಂಡು ವಾ ಬೊಂಬಾಯ್ತು ತುಳು ಅರೆ ಗರ್ಮಿ ಅಮ್ಮಂದುಂಡು ಫ್ಯಾನ್ ತಾಗಲೆತ್ತ ನಾನು ಓಡೆ ತಾಗಣ್ಣ ಸೀಲಿಂಗ್ ಪತ್ತು ಹೋಗ್ಬಿಡ ಅರೆ ಬೋರ್ ಅವಂದುಂಡು ಎಂಕ್ ಟಿವಿ ತಾಗಲೆತ್ತ ಅವು ಆಲ್ರೆಡಿ ಚಟ್ಟೆ ಗೋಡೆ ತಾಗದಾತನು ಕೂಡ ತಾಗಣ್ಣ ಓಡೆ ಹೋಗ್ಬಿಡ ಗೋಡೆ ತಪ್ಪಿದೆ ಹೋಗ್ಬಿಡ ಅಂದು ತಾಗವನ ಓಟೆ ತಾಗವನ ಒಂದು ಪನ್ಲೆಕ್ಕ ಇನಿ ಚಿಕನ್ ಆರ್ಡರ್ ಮಾಡ್ಬೇಕಲ್ಲ ನಸಗ ಅರೆ ಚಿಕನ್ ಮಾತ ಬೊಚ್ಚತ ಅವು ಮಾತ ನಮಕ್ ಬಾಂಬೆಡ್ ಪುರ ಮಾತ ತಿಕ್ಕುಂಡತ ನಮ್ಮ ಪುರ ದಾದ ಮನ್ಪುಗ ಪಂಡ ನಮ್ಮ ಪತ್ರೆ ಬಸ್ಸಾಲೆ ಪುರ ತಿಕ್ಕುಂಡತ ಅವೇನೆ ಕಷ್ಟ ಮನ್ಪುಗತ ದಾಯ್ತೆ ಇರು ತೆಲ್ಪುನತ ಗುಡ್ ಗುಡ್ ಇರಗಿ ನವೇ ಮಲ್ಪ ಯಾನ್ ಚಿಕನ್ ತಿನ್ಪಾವ ಸೊ ಈ ಸಲ ಊರುಡು ಪುರ ಜಾಲಿಯಾ ಅರೆ ಈ ಸರ್ತಿ ಗಾವುಡು ಗರ್ಮಿ ಜಾಸ್ತಿ ಉಂಡತ ಅವತ್ತಂದೆ ಊರುಡಿ ತಿರುಗುದು ನಮಕ್ ಇಲ್ಲಡ್ ಕುಲ್ಲರನ ಆಯ್ಜತ ಅಂದ ಬೊಕೇನ ಮಲ್ತಾರೆ ಅವು ಟೆಸ್ಟ್ ಒಂದು ಟೆಸ್ಟ್ ಪೋರನೆ ಇತ್ತುಣತ ಟೂ ಗುಡ್ ಯಾ ಟೂ ಗುಡ್
ಸೂಪರ್ ಅಂಡ್ ನಿಕ್ಲಾಗ ಎಂಚನ ಕಮೆಂಟ್ ಮಲ್ಪಲೆ ಒಂದು ಬೊಂಬೈದ ತುಳು ಬಣ್ಣ ಇಂಗ್ಲಿ ಬೊಂಬೈದ ವಿನ್ನರ್ ಬೈದಾಗ ಏನಿರುತ್ತೆ ಅಂತ ಪಿರಹರ ಪೊಡಿತ್ತೆ ಇದನ್ನ ಬಾರಿ ಬಂಗೊಂಡು ಮುಲ್ಲು ಗರ್ಮಿ ಜಾಸ್ತಿ ಉಂಡತ ಬೇಗ ಪೋಯಿ ಅವ್ರು ಎಸಿ ಉಂಡದು ಎಸಿ ಮಾಡ್ಲೇರು ಯಾಮಾರ್ ಬಜ್ ಬೊಂಬೈ ಯಾರು ಮೂಲೆಪ್ಪೇನು ಸೊ ನಿಕ್ಲೆಟ್ ಏರಲ್ಲ ನಿಕ್ಲೆ ಈ ಎಕ್ಸ್ಪೀರಿಯನ್ಸ್ ಆದಿತ್ತು ನಾ ಬೊಂಬೈದಾಗ ಒಟ್ಟು ಅಲ್ಲ ವರ್ಡ್ಸ್ ನಿಕ್ಲೆಗೆ ಒಳ್ಳೆ ನೆನಪಾತಿತ್ತು ನಾ ಕಮೆಂಟ್ ಮಾಡ್ಲಿ ಇಂಗ್ಲ ಓದುವ ವರ್ಡ್ಸ್ ದಬ್ಬ ಇಂಗ್ಲ ಖುಷಿ ಅವನ ವರ್ಡ್ಸ್ ಓದಾರೆ ಅಂಜದಿಪ್ಪ ನಂಗೆ ಇಂಥ ಟಾಸ್ಕ್ ಬಾರಿ ಭಾರಿ ಎಡ್ಡೆಡು ಬಾರಿ ಬೊಂಗ ಬತ್ತಾರ ಮಾತ್ರ ಆಡಲ್ಲ ಬಾರಿ ಎಡ್ಡೆಡು ಮಲ್ತೇರು ಎಂಕಂತೂ ಐ ಎಂಜಾಯ್ಡ್ ಸೀರಿಯಸ್ ಐ ಎಂಜಾಯ್ಡ್ ಸೊ ನಿಕ್ಲೆ ಎಂಜಾಯ್ ಮಾಡಿ ಕಮೆಂಟ್ ಮಲ್ಪಲೆ ಅಂಚದಿಪ್ಪನಾಗ ಸೊ ಇನ್ನಿತ ವಿಡಿಯೋ ಅಂಕ್ಲು ಈತೆ ಸೊ ಇರೋದಲ್ಲ ಪಂಡ್ರಂಡ ಬೊಂಬೆದಾರನ ಬೊಂಬೈದಾರ ಈತ್ ಬರ್ದು ಬಂದಾಗನೆ ಆಂಡ್ ಕೆಲವು ವರ್ಡ್ಸ್ ಕಲ್ತಾರ ಮಾತ್ರ ಇತ್ತ ಆತ ಬೊಂಬೈತ ಕೆಲವರ ಅವು ಗಂಟು ಮುಟ್ಟದ ಬಾರಿ ಸೋಕಿತ್ತಂಡೆ ಇದನ್ನ ಬಾರಿಶ್ ಗಂಟು ಮುಟ್ಟದ ಪಾನಿ ಇಟ್ಸ್ ರಿಯಲ್ ಐ ಎಂಜಾಯ್ ದಟ್ ವರ್ಡ್ ಈತೆ ನನ್ನ ನಾನು ಎಲ್ಲ ಏನ್ ರೆಡಿ ಅದಿಪ್ಪಡು ಎಲ್ಲ ಏನಮ್ಮ ನಿಕ್ಲು ನಿಕ್ಲೆ ಎಕ್ಸೈಟ್ ಅದಲ್ಲ ಬಂದು ನಾನು ಎನ್ನುವೆ ಅಂಚನೆ ವಿಡಿಯೋ ನಿಕ್ ಹೊಸದು ಇತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆ್ಯಂಡ್ ವಿಡಿಯೋ ಇಷ್ಟ ಆದ್ರೆ ಲೈಕ್ ಮಲ್ಪಲೆ ಆ್ಯಂಡ್ ಇಂಚನೆ ಹ್ಯಾಪಿ ಆದ್ದು ಖುಷಿ ಆದ್ದು ಸೇಫ್ ಆದಿಪ್ಲೆ ಅದ ಮುಟ್ಟ ಗುಡ್ ನೈಟ್